ಮಾತ ಅಣ್ಣ ನಗ್ಲಿಗೆ ಅಕ್ಕ ನಗ್ಲಿಗೆ ಅಮ್ಮ ನಗ್ಲಿಗೆ ಆಂಟಿ ನಗ್ಲಿಗೆ ಅಂಕಲ್ ನಗ್ಲಿಗೆ ಅಜ್ಜ ನಗ್ಲಿಗೆ ಅಜ್ಜಿ ನಗ್ಲಿಗೆ ದೊಡ್ಡಪ್ಪ ದೊಡ್ಡಮ್ಮ ಚಿಕ್ಕಮ್ಮ ಚಿಕ್ಕಮ್ಮ ಮಾಮ ಮರ್ಮಾಯಿ ಮಾಮಿ ಮರ್ಮಾಲಿ ಇಲ್ಲದಾಗ್ಲು ಬರಿದಿಲ್ಲದಾಗ್ಲು ಎದುರದಿಲ್ಲದಾಗ್ಲು ಬಿರೋದಿಲ್ಲದಾಗ್ಲು ಮಾದರಿಗ್ಲ ವೆರಿ ಗುಡ್ ಈವ್ನಿಂಗ್. that's the power of Puttur. Thank you so much. ಪ್ರತಿ ವರ್ಷ ಹತ್ತಿರ 2 ವರ್ಷ ಬರೋದು ಪ್ರತಿ ವರ್ಷ ಪುತ್ತೂರ್ದ ಕಾರ್ಯಕ್ರಮ ಉಂಡು ಬಂದಿದ್ದಾಂಡ ಒಂದು ಖುಷಿ ಒಂಚೂರು ಜಾಸ್ತಿ ಆಗ್ಬಿಟ್ಟು ಯಾಕೆ ಬಂದಿದ್ದಾಂಡ ಇಂಚ ಎಡೆಡ್ ಮ್ಯೂಸಿಕ್ ಮಾತ ಪಾಡೋದು ಪ್ರಯತ್ನ ಒಟ್ಟಿಗೂ ಎದುರುಪುನಂಚಿನ ಪ್ರೇಕ್ಷಕರು ಕೊರ್ಪುನಂಚಿನ ಬೆಂಬಲ ನಿಖಿಲ್ ಕೊರ್ಪುನಂಚಿನ ಚಪ್ಪಾಳೆ ಪ್ರೋತ್ಸಾಹ ಒಂದುವೇ ಈ ಒಂದು ಕೆಮ್ಮಿಂಜೆ ಪನ್ಪುನಂಚಿನ ಸಂಘದ ನಾಡ ಕ್ಲಬ್ದ ಈ ಒಂದು ಕಾರ್ಯಕ್ರಮದ ವಿಶೇಷವಾದ ಆಕರ್ಷಣೆ ಪನ್ಪೆ ಸಂಜಾತ ನಿಖಿಲಿಗೆ ಮಾದರಿಗ್ಲ ಆತ್ಮೀಯವಾದ ಸ್ವಾಗತ ಫ್ರೆಂಡ್ಸ್ ಕೆಮ್ಮಿಂಜೆ ಪ್ರೆಸೆನ್ಸ್ ಕೆಮ್ಮಿಂಜೆ ಕಾಮಿಡಿ ನೈಟ್ಸ್ 2016 ಚಪ್ಪಾಳೆ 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 ಪ್ಲೀಸ್ ಓಕೆ ಇದು ಬಂಡಲ್ಲ ನಿಖಿಲ್ ಚಪ್ಪಾಳೆ ಕೊರ್ಜಿನ ಚಪ್ಪಾಳೆ ತಮರೇದು ಬೈಲ ಕಾಪ್ ನೀನು ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಇನಿ ನಿಖಿಲಿಗೆ ಮುಲ್ತಿಕು ನಾವು ಕಾಮಿಡಿ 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 ಆಯ್ತು ಒಟ್ಟಿಗೂ ಪದಕುಲು ಆಯ್ತು ಒಟ್ಟಿಗೂ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸಸ್ ಒಟ್ಟುಡು ಈ ವರ್ಷದ ಈ ಒಂದು ವೇದಿಕೆ ಈ ಒಂದು ಕಾರ್ಯಕ್ರಮ ನಿಖಿಲಿಗೆ ತಿಕ್ಕು ನಾವು ಮನೋರಂಜನೆ ಮನೋರಂಜನೆ ಅಂಡ್ ಮನೋರಂಜನೆ ಆಯ್ತು ಒಟ್ಟಿಗೆ ಒಂಚೂರು ಪಟಾಕಿ ಆವೆ ಓಕೆ ಎನಿವೇಸ್ ಕಾರ್ಯಕ್ರಮ ಶುರು ಮಲ್ಪರೆ ನಾನು ಖಂಡಿತವಾದ ರೆಡಿ ಆದಿಲ್ಲ ಯಾಕೆ ಬೇಲೆ ರೆಡಿ ಮಲ್ಪಡೆ ಅಂಜಾನದ ಹತ್ರ ಎಡೆಡ್ ಅದ್ಭುತವಾದ ಅಂಚಿನ ತಂಡೋಲು ನಿಕ್ಲೆಗೆ ಮನೋರಂಜನೆ ಕೊರ್ರೆಗೋಸ್ಕರ ಅಕಲ್ ರೆಡಿ ಆದಂತಿದ್ದಾರೆ ಅಕಲ್ ಬರೋಡು ನಾಡ ಚಪ್ಪಾಳದ ತಾಟಿ ಬೋಡು ಆಣ ಈಗ ದುಮ್ಮೆ ಬಂದ್ಕೊಂಡು ದಾದ ಬಂದ ಒವೇ ಒಂದು ಕಾರ್ಯಕ್ರಮ ಇತ್ತಿನ ನಾಡ ನಮಗ್ ಖುಷಿ ಆಪುನಿಯಪ್ಪ ಅಂದ್ಕೊಂಡ ಆ ಕಾರ್ಯಕ್ರಮ ಪ್ರೇಕ್ಷಕರ ಎಡ್ಡೆ ಎತ್ತಿನ ಮಾತ್ರ ಪ್ರೇಕ್ಷಕರನ್ನ ಚಪ್ಪಾಳೆ ಎತ್ತಿನ ಮಾತ್ರ ಅಂಚಾದ ಪ್ರೇಕ್ಷಕರ ಎಂಜಾಯ್ ಇರೋದು ನಿಂಗೆ ಗೊತ್ತಾವಡು ಪ್ರತಿ ಕಾರ್ಯಕ್ರಮ ಇಡ್ಲ ಸುರು ಕಾರ್ ಮನ್ಪುರ ಚಪ್ಪಾಳೆ ಪ್ರತಿ ಟೈಮ್ ಕೊರೋಡು ಬೇತೆ ವಿಷಯಕ್ಕೆ ಏನೋ ನಾಮ ಆವೆ ಓಕೆ ಥ್ಯಾಂಕ್ ಯು ಇತ್ತ ಆಸ್ ಯೂಶುವಲ್ ನಾನು ಪ್ರತಿ ವರ್ಷ ಮಲ್ದೆ ಹೆಜ್ಜೆ ಗೊತ್ತುಜಿ ಆಂಜನಗ್ಲು ಪೊಂಜನಗ್ಲು ಏಪಲ ಒಂಜೆ ಸಂಘ ಸಾಧ್ಯ ಹೆಜ್ಜಿ ಮಹಿಳೆಯರ ಸಂಘ ಬೇತ ಪುರುಷರ ಸಂಘ ಬೇತ ಆವೆ ಸಂಜೆ ಜೊತೆ ಸುರುಕು ಮಹಿಳೆಯರ್ನಗ್ಲು ಕೆಲವರು ಮತ್ತೆ ಅಡಿಗೆ ಮತ್ತೆ ಬಲಸ ನುಪ್ಪೇರಿ ಈ ಸೌಂಡ್ ಮತ್ತೆ ಕೆನ್ನ ಬರ್ಕಾನ್ ಅವ ಅಂಜನೆ ಸಂಜೆ ಅದು ಬರೋ ನುಪ್ಪಲ್ ಕೆಲವರು ಬತ್ತದು ಕುಲ್ ನುಪ್ಪರು ಏನ್ 3 to 1 ಬಂದ ಆತನಗ ಪೊಂಜನಗ್ಲು ಮಾತ್ರ ಆವೆ ಆಯ್ಲ ಪುರ್ಲ ಗಂಟದ ಪೊಂಜನಗ್ಲು ಸುಮಾರು ಜನ ಬರ್ರು ಮನೆ ಲೇಡೀಸ್ ಪೊಂಜನಗ್ಲು ಮಾತಾರಲ್ಲ ಒಂಚೂರು ಜಾಸ್ತಿ ಬಾಬೆ ಬಾಡ್ಲೆ ಕುಡ್ಲ ಮುಟ್ಟ ಕೇಳಲಕ ಆವೆ ಅವಾಯ ಬೊಕ್ಕ ಆಂಜನಗ್ಲೆ ಟೆನ್ಷನ್ ಅನ್ಬೋದು ಓಕೆ ರೆಡಿ ಓಕೆ 3 2 1 and all the ladies out there make some noise. ಓಕೆ ಎಂದು ಕಂಡಂಡ ಪಾಡ್ ಬೈನಿರನೆ ಕೆಲವರು ಒಂದು ಪಾಡ್ಲೆ ಎಂಗ್ಲ ಸೈಡ್ ಪಾಡ್ಲೆ ಕಣ್ಣಲ್ಲ ಕೊರಿಯರ್ ನೋ ಪ್ರಾಬ್ಲಮ್ ಅಟ್ ಆಲ್ ಬಟ್ ಇಟ್ಸ್ ಟೈಮ್ ಫಾರ್ ದ ಗೈಸ್ ಆಂಜನಗ್ಲೆ ನಮ್ಮ ಸಾಲರ್ದು ಶುರು ಮಲ್ದ ಟೀಚರ್ನೇ ಬಿಡ್ತಿದ್ದೆ ಬೊಬ್ಬೆ ಪಾಡ್ನೆಟ್ ಅಂಜಪ್ಪನಾಗ ಕೆಮ್ಮಿಂಜದ ಈ ಕಾರ್ಯಕ್ರಮ ಕುಳ್ಳುದು ನಿಖಿಲ್ ಬೊಬ್ಬೆ ಪಾಡ್ದಿನ ಆನ ಜನಾಂಗಕ್ಕೆ ಒಂದು ಮರ್ಯಾದೆ ಕಮ್ಮಿ ಆಯ್ಲಕ ಸೊ ಈ ಬೊಬ್ಬೆ ಇಂಚಕ್ಕೆ ಏನೋಡು ಬಂಡ ಕುಡ್ಲಡ್ ಸ್ಟೇಟ್ ಬ್ಯಾಂಕ್ ಒಂದು ಫೇಮಸ್ ಸರ್ಕಲ್ ಉಂಡು ಅವ್ಳು ಪೋಪನಾಗ್ಲ ಗೊತ್ತಾವಡ ಪುತ್ತೂರು ಕಾರ್ಯಕ್ರಮ ಒಂದು ಆಮೇಲೆ ರೆಡಿ 3 2 1 and all the guys make some noise. Okay. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಪ್ಪಡು ಉಡುಪಿ ಜಿಲ್ಲೆ ಒಪ್ಪಡು ಕರ್ನಾಟಕ ರಾಜ್ಯ ಒಪ್ಪಡು ನಮ್ಮ ದೇಶ ಒಪ್ಪಡು ವಿಶ್ವಡು ಒವ್ವೇ ದೇಶ ಒಪ್ಪಡು
ಬೊಬ್ಬೆ ಪಾಡಿನ ಕಾಂಪಿಟೇಷನ್ ಇತ್ತನ ಅವು ರಾಷ್ಟ್ರೀಯ ಮಟ್ಟ ಅದಪ್ಪು ಅಂತಾರಾಷ್ಟ್ರೀಯ ಮಟ್ಟ ಅದಪ್ಪು ವಿನ್ ಆಪು ನಮ್ಮ ಆಂಜನಾಗ್ಲೆ ಐನ್ ಈ ಒಂದು ಕಾರ್ಯಕ್ರಮ ನಿಖಿಲ್ ಪ್ರೂವ್ ಮಾಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಕಾರ್ಯಕ್ರಮಕ್ಕೆ ಅದ್ದೂರಿ ಅದು ನಿಖಿಲ್ ಚಾಲನೆ ಕೊಡ್ತಾರೆ. ದಾಖಮನ ನಿಖಿಲ್ನ ಪ್ರೋತ್ಸಾಹ ಇಸ್ ವೆರಿ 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 ಇಂಪಾರ್ಟೆಂಟ್. ಸೊ ನಿಖಿಲ್ ರೆಡಿ ಆದಿಲ್ಲಾರೆ ಅಂಜಾಣ ನಾನ ಕಾರ್ಯಕ್ರಮ ಖಂಡಿತವಾಗ್ಲೂ ಶುರು ಮಲ್ಪ ಇಂದುವೆ ಎನರ್ಜಿ ಲಾಸ್ಟ್ ಮುಟ್ಟಲ್ಲ ಬೋಡು ಕುದುರೆ ಅನ್ನದೆ ರಾಯನ ಕುದುರೆ ಬರ್ಬರ್ತಾ ಕುದುರೆ ಕತ್ತಾಯ್ತು ಬಂದ್ಬರ ರಂಚಾರಲ್ಲಿ ಇದ ಚಪ್ಪಲೆ ಕೊರ್ಬರ ಎಣ್ಣೆ ಮುಟ್ಟ ಬೋಡು. ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಇತ್ತ ಈ ಒಂದು ವೇದಿಕೆ ಅದ್ಭುತವಾದ ಅಂಚಿನ ಒಂದು ಕಲೆ ನಮ್ಮ ಊರ್ದ ಕಲೆಯನ್ನು ತೋಜಾರ ಬರೋದಿಲ್ಲ ಶಬರಿ ಚೆಂಡದ ಅಗಲ ಬಗ್ಗೆ ಅಂತ ಬಂದ್ಬಿಡ್ದ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಬಂದ್ಬಿಡ ಅಂಚಿನ ಒಂದು ಅದ್ಭುತವಾದ ಅಂಚಿನ ರಿಯಾಲಿಟಿ ಶೋ ಉಂಡು ಐಟ್ ನಮ್ಮ ಊರ್ದ ಪುದರ್ನ ದೇಶದಾದ್ಯಂತ ಪಸರಿಸಾಯನ ಅಂಚಿನ ಒಂದು ಅದ್ಭುತವಾದ ಅಂಚಿನ ಕುಡ್ಲದ ಚೆಂಡದ ತಂಡ ಅಕಲ್ ನಿಕ್ಲೆಗೋಸ್ಕರ ಈ ಒಂದು ವೇದಿಕೆಗೆ ಬಂದಾಗ ದೇವರ ಕೊರ್ನ ಅಂಚಿನ ಒಂಜತ್ ರೆಡ್ ಕೈ ಉಂಡು ಅಂಡ್ ಒಂಜ್ ಪ್ಲೇ ಜೋರಾನೆ ಚಪ್ಪಾಳೆ ಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ಶಬರಿ ಚಂಡೆ ಫ್ರಮ್ ಮಂಗಳೂರು. There we go. Thank you so much.
Sure.
ಸೂಪರ್ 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 ಥ್ಯಾಂಕ್ ಯು ಸೋ ಮಚ್. ನೋಡಿ ಅಷ್ಟೊಂದು ಅದ್ಭುತವಾಗಿರುವಂತಹ ಪ್ರದರ್ಶನ ನೀಡುವಾಗ ದೇವರು ಕೊಟ್ಟಿರುವಂತ ಎರಡು ಕೈಯಲ್ಲಿ ಒಂದು ಸ್ವಲ್ಪ ಜೋರಾಗಿರುವಂತ ಚಪ್ಪಾಳೆ ಬಂದ್ರೆ ಸೊ ಅವ್ರಿಗೂ ಖುಷಿ ಆಗುತ್ತೆ. ಸೊ ಶಬರಿ ಚೆಂಡೆ ಅವ್ರು ಯಾರಾದ್ರೂ ಒಬ್ರು ಇರಬೇಕು. ಥ್ಯಾಂಕ್ ಯು ಸೋ ಮಚ್. ನಮಸ್ಕಾರ ಎಂಚಲಾರು ಚಾ ಬರ್ತಾರೆ. ಓಕೆ ಎನಿವೇಸ್ ಪಲ್ಲೆ ಇವ್ರ ಚೆಂಡದ ಬಗ್ಗೆ ಪಲ್ಲೆ ಏತ್ ಖುಷಿ ಆಪಣ ಇಂಚಿನ ವೇದಿಕೆಗೆ ಬರ್ಪಾರು ಜನಗಳಿಗೆ ಮನೋರಂಜನೆ ಕೊರ್ಪಾರು ದಾದ ಉದ್ದೇಶ ಎಂಚ ಸ್ಟಾರ್ಟ್ ಆಂಡ್ ಶಬರಿ ಬಂದ್ಬಿಟ್ಟು ಅಂಚಿನ ಒಂದು ಚೆಂಡೆ ನಿಕ್ಲ ಸಂಸ್ಥೆ ಫಸ್ಟ್ ಬಂಡ ಕರ್ನಾಟಕ ಸ್ಟೈಲ್ ಇತ್ತು 6 years ಬ್ಯಾಕ್ ಕೇರಳ ಸ್ಟೈಲ್ ಫಸ್ಟ್ ಎಂಗ್ಲು ಸ್ಟಾರ್ಟ್ ಮಾಡಿದ್ದೆ ಕರ್ನಾಟಕ ಜೊತ್ತೊಂದು ಅರೌಂಡ್ 60 ಮೆಂಬರ್ಸ್ ಇಲ್ಲ ಜೋಕ್ಲಿ ಪೂರ ಕ್ಲಾಸ್ ಕೊರ್ಪ ಸಂಡೇಸ್ ఒక ಪ್ರೋಗ್ರಾಮ್ ಇಂಚ ಪೋಂದ್ರೆ ಎಂಕ್ಲ ಐತೆ ಎಂಕ್ಲ ಜೋಕ್ಲಿ ಫೀಸ್ ಪ್ರೋಗ್ರಾಮ್ ಅಂಜ ಆಯ್ತಾ ಅಂಜ ಮಸ್ತ್ ಬಂಡರ್ ಒಂಚೂರು ಕಮ್ಮಿ ಅರ್ಥ ಮಲ್ಲ ನೋ ಪ್ರಾಬ್ಲಮ್. ಥ್ಯಾಂಕ್ ಯು ಸೋ ಮಚ್. ಚಪ್ಪಾಳೆ ಜೋರಾಗಿ ಎಲ್ಲರೂ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಎಸ್ ನೋಡಿ ಕೇರಳದ ಒಂದು ಕಲೆ ಅದು, ಅದನ್ನ ನಮ್ಮ ಊರಲ್ಲಿ ಕಲ್ತು ಅದು ನಮ್ಮದೇ ಕಲೆ ಅನ್ನುವಂಥ ರೀತಿಯಲ್ಲಿ ಅವರು ಪ್ರದರ್ಶಿಸ್ತಾ ಇದ್ದಾರೆ ಹಲವಾರು ವೇದಿಕೆಗಳಲ್ಲಿ. ಅದರ ಜೊತೆಗೆ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಅನ್ನುವಂಥ ಒಂದು ಅದ್ಭುತವಾಗಿರುವಂತಹ ವೇದಿಕೆಯಲ್ಲಿ ನಮ್ಮ ಊರಿನ ಹೆಸರನ್ನ ಇನ್ನಷ್ಟು ಫೇಮಸ್ ಮಾಡಿರುವಂತಹ ಶಬರಿ ಚೆಂಡೆ ತಂಡಕ್ಕೆ ನನ್ನ ಪರವಾಗಿ ಆತ್ಮೀಯ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೀನಿ. ಸನ್ಪ್ಯೂರ್ ಕೆಮ್ಮಿಂಜೆ ಕಾಮಿಡಿ ನೈಟ್ 2016 ಇಂಥ ಒಂದು ಕಾರ್ಯಕ್ರಮ ಆಗಬೇಕು ಅಂತ ಇದ್ರೆ ತುಂಬಾ ಜನರ ಸಹಕಾರ ಬೇಕಾಗುತ್ತೆ. ಇಂಥ ಒಂದು ಅದ್ಭುತ ವೇದಿಕೆಯನ್ನು ನಿರ್ಮಾಣ ಮಾಡಬೇಕು ಅಂತ ಇದ್ರೆ ಅದಕ್ಕೆ ಒಂದು ದೊಡ್ಡ ಕಾರಣೀಭೂತರು ಸನ್ಪ್ಯೂರ್ನವರು. ಅದರ ಮುಖ್ಯಸ್ಥರು ಕೂಡ ನಮ್ಮ ಜೊತೆ ಇದ್ದಾರೆ. ಅವರು ಒಳ್ಳೆ ಕೆಲಸಗಳಿಗೆ ಯಾವತ್ತೂ ಕೂಡ ಕೈ ಜೋಡಿಸ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ಅವ್ರಿಗೊಂದು ಜೋರಾಗಿರುವಂತ ಚಪ್ಪಾಳೆ ಕೊಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೀನಿ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ಸ್ ಲಾಟ್. ಇವಾಗ ದೇವರನ್ನ ನೆನೆಯುವಂತ ಒಂದು ಹಾಡನ್ನ ಹಾಡುವಂತ ಸಮಯ. ಕಲಾವಿದನ ಬಗ್ಗೆ ಹೇಳಬೇಕು ಅಂತ ಇದ್ರೆ ನಮ್ಮ ಊರಿನವರು ಅಂದ್ರೆ ನಿಮ್ಮ ಊರಿನವರು ಪುತ್ತೂರಿನ ಗಾಯಕ, ಒಬ್ಬ ಸಣ್ಣ ವಯಸ್ಸಿನಲ್ಲಿ ಕಿರಿಯ ಆದರೆ ಸಾಧನೆಯಲ್ಲಿ ಹಿರಿಯ ಅಂತ ಹೇಳಬೇಕು. ಇತ್ತೀಚೆಗೆ ಕತಾರ್ನಲ್ಲಿ ಹೋಗಿ ನಿಮ್ಮ ಪುತ್ತೂರಿನ ಹೆಸರನ್ನ ಇನ್ನಷ್ಟು ಫೇಮಸ್ ಮಾಡಿರುವಂತಹ ನಿಮ್ಮ ಊರಿನ ಗಾಯಕ ವೇದಿಕೆಗೆ ಬರುವಾಗ ನಾನೇನು ಚಪ್ಪಾಳೆ ಕೊಡಿ ಅಂತ ಕೇಳಲ್ಲ, ಯಾಕಂದ್ರೆ ನಿಮ್ಮ ಊರಿನವರು ಬೇಕು ಅಂತ ಇದ್ರೆ ಕೊಡಬಹುದು ನೀವು. ಅದು ಬೇರೆ ಯಾರು ಅಲ್ಲ, ನಿಶಾನ್ ರೈ ಅವರು ಬರ್ತಾ ಇದಾರೆ. ನಮ್ಮ ಊರ್ದ ನಮ್ಮ ನೀರ್ದ ಇಲ್ಲ ಬರಿತ ನೀರ ಕರೆತ ನಿಶಾನ್ ರೈ ಬರೋದಿಲ್ಲ. and please welcome the wonderful talent on the stage. Thank you. जय जय हनुमान जय गुरु जय जय पोमा. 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 पवन पुत्र हनुमान की जय. अजनेया जय बल भीमा जय भक्तवर अगुणित बल धामा जय ಹನುಮಂತ ಜಯ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪೋಮಾ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪೋಮಾ. ಪುತ್ರ ಹನುಮಾನ್ ಕಿ ಜೈ. ಅಜನೇಯ ಜೈ ಬಲ ಭೀಮ ಜೈ ಭಕ್ತವರ ಅಗುಣಿತ ಬಲ ಧಾಮ ಜೈ ಹನುಮಂತ ಜೈ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪೋಮಾ. ಪವನ ಪುತ್ರ ಹನುಮಾನ್ ಕಿ ಜೈ. ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ. ನಿರ್ಭಾಗ್ಯತ್ವಾರೋಗ್ಯ ಕರುಣಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ವಾಕ್ಪಟುತ್ವಾರಿ ಸ್ಮರಣೆ ಕರುಣಿಸೋ. ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ. ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ. ನಿರ್ಭಾಗ್ಯತ್ವಾರೋಗ್ಯ ಕರುಣಿಸೋ. ವಾಕ್ಪಟು ದ್ವಾರಿ ಸ್ಮರಣೆ ಕರುಣಿಸೋ. ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ. ಜೈ ಗುರು ಜೈ ಜೈ ಪೋಮಾ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪೋಮಾ. ಪವನ ಪುತ್ರ ಹನುಮಾನ್ ಕಿ ಜೈ. ಅಜನೇಯ ಜೈ ಬಲ ಭೀಮ ಜೈ ಭಕ್ತವರ ಅಗುಣಿತ ಬಲ ಧಾಮ ಜೈ ಹನುಮಂತ ಜೈ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪೋಮಾ. ಪವನ ಪುತ್ರ ಹನುಮಾನ್ ಕಿ ಜೈ.
సౌండ్ అలా కేళదించదా ರಾಮ ಸ್ಮರಣೆ ಕೊಡು ರಾಮ ಸೇವೆಯ ಕೊಡು ರಾಮಾಯಣದ ಕಥೆಯೊಳು ಬಂದು ಕೂಡೋ ರಾಮ ಸ್ಮರಣೆ ಕೊಡು ರಾಮ ಸೇವೆಯ ಕೊಡು ರಾಮಾಯಣದ ಕಥೆಯೊಳು ಬಂದು ಕೂಡೋ दाता के शव सुत मारुति हनुमान दाता के शव सुत मारुति हनुमान दाता के शव जय बल भीमा जय जय हनुमान जय गुरु जय जय पमा जय जय हनुमान जय गुरु जय जय पमा पवन पुत्र हनुमान की जय आंजनेय जय बल भीमा जय भक्त वर अमृत बल धामा जय हनुमंत जय यम रक्षिसो राम विरोधिಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पमा पवर दालक ಏನಂದಿಸದ जय गुरु जय जय पमा लाडो जय जय आंजनेय जय बल भीमा जय भक्त वर अमृत बल धामा जय हनुमान जय यम रक्षिसो राम विरोधिಗಳನ್ನು ಶಿಕ್ಷಿಸೋ पवन पुत्र हनुमान की जय बोलो पवन पुत्र हनुमान की जय ఈతేనా ನಮ್ಮ పుత్రుడ పవర్ ರೂಪೇಶ್ ಅಣ್ಣ ಎಕಡೆ ಬಂದಿದೆ ಸ್ಟೇಟ್ ಬ್ಯಾಂಕ್ ಏನೋಡೊಂದು ಸ್ಟೇಟ್ ಬ್ಯಾಂಕ್ ಏನ್ಜಿನ ಮಲ್ಲಿಜಿನ ನಮ್ಮ ಮುಲ್ತ ಬಸ್ ಸ್ಟ್ಯಾಂಡ್ ಗೆ ಅಣ್ಣ ಯಾವ ಮಾರೆ ಒಂದು ಜೋರ್ ಬರಡತ ನಮ್ಮ ರೈಟ್ ಸೈಡ್ ಲೆಫ್ಟ್ ಸೈಡ್ ಪೂರಾ ಸೇರ್ದು ಒನ್ ಲಾಸ್ಟ್ ಟೈಮ್ ಬೋಲೋ ಪವನ ಪುತ್ರ ಹನುಮಾನ್ ಕಿ ಥ್ಯಾಂಕ್ ಯು చతురలస్య వినోదవ శంకర
ಗಂಗಾಚಿತ ಶಿರಮೃತ ಮಂಡಿತ ಕರಪುರಹರ ದಶಮಂಗಲ ಭವನ ಶಂಕರ ಸ್ವರಹರ ದಕ್ಷಾಪರಹರ ವಿಲೋಚನ ಪಾಲಿತ ಜನಗಣ ಕಾಲ ಕಾಲ ವಿಶ್ವೇಶ್ವರ ಆಸುತೋಷ ಅಗನಾಸ ವಿಶಾಸನ ಜಯ ಗಿರೀಶ ಬೃಹದೀಶ್ವರ. వ్యోమకేశ నిను హిమగిరివర సుత ప్రేమ భాషమున పిలువంగ యోగివేశ నీ మనసున కలకత రాగలేశమైలా హేమహేశ నీ భయత పతాహతి దైత్య శోషణము జరుపంగా భోగి భూషుగుణ నాళిని విలుపమ అభయ ముద్రలోన నమక చమక ములనాదాన యమక గమక ములయోగాన పలుకుతున్న ప్రాణాన ప్రణవనాద ప్రథమనాద శృతి విననా. Thank you. ಸೊ ಕಾರ್ಯಕ್ರಮದ ದುಂಬುಗು ನನ್ನ ಬರ್ಪುನಂಚಿನ ಒಂಜಿ ತಂಡದ ಬಗ್ಗೆ ಪನ್ಪುಣ ಬಲೆ ತಿಳಿಪಾಲೆ ಪನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮದ ಆದೇತನ ಎತ್ತೋ ವೇದಿಕೆಡು ಅಕಲು ಐದ ಚಾತುರ್ಪನ ಕುಡಾದು ತೋಜಾಯರು ಈ ವೇದಿಕೆಡ್ಲ ತೋಜಾಯರು ಆಂಡ ತುಳುನಾಡು ಒಂಜಿ ಬುಲ್ಪಿ ಇತ್ತಿನ ದಾದ ಬಣ್ಣ ನಾನು ಮಲಮಲ್ಲ ಕಲಾವಿದರು ಆಪುನಂಚಿನ ಶಕ್ತಿ ಇತ್ತಿನ ಅಕ್ಲಿಗೆ ಒಂಜಿ ವೇದಿಕೆ ಇಜ್ಜಿ ಪನ್ಪುನಂಚಿನ ಒಂಜಿ ಬುಲ್ಪಿ ಇತ್ತಿನ ಆ ಬುಲ್ಪುನು ದೂರ ಮಲ್ತದ ಅಕ್ಲಿಗೆ ಅಕಲ್ನ ಬದುಕಿಗೆ ಬಲ್ಪು ಕೊರ್ಪುನಂಚಿನ ಒಂಜಿ ವೇದಿಕೆ ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗನಡಾಂಡ್ ಐಕೆ ಕಾರಣೀಭೂತರು ಶ್ರೀ ವಿಠಲನಾಥ ವಿಜಯನಾಥ ವಿಠಲ ಶೆಟ್ರ ಇದು ಒಟ್ಟುಗು ನಮ್ಮ ಟಿವಿ ಆ ಒಂಜಿ ವೇದಿಕೆದ ಮುಖೇನ ಏತೋ ಮುತ್ತುಲು ತುಳುನಾಡು ಉಂಡಾಂಡ್ ಆತ ಮಾತ್ರ ಆತ ಅಕ್ಲಿಗೆ ಬದುಕರ ಸಾದಿಲಾಂಡ್ ಜನಕುಲ್ಲ ಮೋಕೆಲ ತಿಕ್ಕುನಂಚಿನ ಒಂಜಿ ವೇದಿಕೆ ನಿರ್ಮಾಣ ಅಂಡ್ ಅಂಚಿನ ಒಂಜಿ ವೇದಿಕೆಡು ಉಂಡಾಯಿನಂಚಿನ ಅತ್ಯದ್ಭುತ ರಡ್ ಮುತ್ತುಲ್ನ ತಂಡ ನಮ್ಮೊಟ್ಟುಗೊಂಡು ಒಂಜಿ ಉಮೇಶ್ ಮಿಜಾರ್ ಮುಕಲ್ನ ತಂಡ ಹಾಕೊಂಚೂರು ಕೊಡ್ತಾ ಇವಾಗ ತಿಳ್ಪ ಇತ್ತ ಬರ್ಪುನಂಚಿನ ತಂಡದ ಬಗ್ಗೆ ಪನ್ಪುಣಾಂಡ ಮಸ್ಕಿರಿ ಕುಡ್ಲಾ ಪನ್ಪುನಂಚಿನ ಒಂಜಿ ತಂಡ ಆಯ್ತಂದೆ ದೀಪಕ್ ಶೆಡ್ರ್ ಮೇರು ನೇತೃತ್ವ ವಹಿಸಿನ ದೀಪಕ್ ರೈಕುಲು ನೇತೃತ್ವ ವಹಿಸಿನ ಒಂಜಿ ತಂಡ ಅಕಲಿತ ವೇದಿಕೆಗೆ ಬಂದಾಗ ಖಂಡಿತವಾದ್ಲು ಅಕಲು తెలిపావునట్టు ఒవ్వే రీతియా నెంచిన డౌట్ ఇచ్చి అండ్ చప్పాಳೆ ఎంచోపడు పండుగ అక్కలే ఖుషి అవడు ననాథ తెలిపాగా అంది సో అంచనా ಒಂಜಿ ತಂಡ ನಿಖಿಲ ಊರಿಗೆ ಬರ್ತದೆ ಲೈವ್ ಆದ ನಿಖಿಲನ್ తెలిపాడు ಪನ್ಪಂಚಿನ ಉದ್ದೇಶ ಇದು ಬಂದಾಗ ನಿಖಿಲ ಚಪ್ಪಾಳೆ ಓ ವಾ ಮಟ್ಟಗೂ ಪೋಡು ಪಂಡ ಎಂಡಿಗೆ ಅಕ್ಲೇ ಪನ್ನೋಡು ಯಾವ ಎಕಡೆ ಕೊಡ್ತಾರೆ ನಂಚೊಪ್ಪಡು ಚಪ್ಪಾಳೆ ಸೊ ಈತಾನು 10 ಹಿಡಿದು 0 ಮುಟ್ಟ ಕೌಂಟ್ ಡೌನ್ ಮನ್ಪ ದಾಕ ಮಂಡ ಎಂಕಲ ಇನಿತ ಉದ್ದೇಶ తెలిపావును ಅಂಚಾದು 0 ಅನ್ನಾಗ ಅಕಲ್ ಬರ್ಬೇರು ನಿಖಿಲ್ ಅನ್ನೊಟ್ಟಿಗೂ 0 ಮುಟ್ಟ ಕೌಂಟ್ ಡೌನ್ ಮಾಡ್ಬಿಡು ಎವ್ರಿವನ್ 10 9 6 4 0 and please welcome Maskari Kudla on the stage. Thank you so much. ಬಲತಲಿ ಪಾಲೆ ಬಂಚಿ ನಿಲಿಕ ತಲಿಪಲೆ ಬಲತಲಿ ಪಾಲೆ ಬೂರ್ದು ಮಾತನೆಗೆ ನಮಸ್ಕಾರ ನಮ್ಮ ಮುನಿ ದಾಯ ಸೇರಿದ ಪಂಡ ನಮ್ಮ ಜೆಪಿ ದಾಯ ಮೇ ಸೇದಿನ ದಾಯ ಮೇ ನಮ್ಮ ದಾಯ ಸೇರಿದಿನ ಪಂಡ ಇನಿ ಕೆಮ್ಮಿಂಜ ಫ್ರೆಂಡ್ಸ್ ನೇತ ವಾರ್ಷಿಕೋತ್ಸವದ ಅಂಗವಾದ ಈ ಒಂಜಿ ಬಾರಿ ಮಲ್ಲ ರಂಗ ವೇದಿಕೆಡು ಇನ್ನೊಂಜಿ ಬಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ನಡಪರೆತ್ತಂದು ಆಂಡ ಅನಿವಾರ್ಯ ಕಾರಣದವರ ಇನಿ ಅಕ್ಲಿಂದ ಬರೋದಿದ್ದೇರು ಆಂಡ ಕಾರ್ಯಕ್ರಮ ಉಂತಲೆ ಬಲ್ಲಿ ಬಂದ್ಬಿಡ ಒಂಜೇ ಉದ್ದೇಶಡು ಒಂಜಿ ನಾಟಕ ಪಂಡ ದಾದಂದೆ ಗೊತ್ತಿಜನ 4 ಗಟ್ಟಿ ಮುಟ್ಟದ ಜವಣಿ ನಡು ಪತ್ತೊಂದು ಈ ಒಂಜಿ ರಂಗ ವೇದಿಕೆಡು ಯಾನೊಂಜಿ ನಾಟಕ ಮಲ್ಪನ ಪ್ರಯತ್ನ ಬರೋದಿಲ್ಲ ಆ ನಾಟಕ ಮಲ್ಪನ ದಾಲ ತಪ್ಪು ಒಪ್ಪುಲಿತ್ತಿನ ಐನಿಕಲ್ ಮಟ್ಟಲೆ ಪಾಡೊಂದು ಈ ಹೊಸ ಕಲಾವಿದರನ್ನು ಒಂಜಿ ಪ್ರೋತ್ಸಾಹ ಕೊರಡು ಪಡೋದಿಕ್ಕಿಲ್ಲ ವಿನಮ್ರವಾದಿ ವಿನಂತಿ ಬಂದಿಲ್ಲ ಎಂಕಲ್ ಮಲ್ಪನ ನಾಟಕ ಅವು ಅದ್ಭುತವಾದ ನಾಟಕ ಐದ ಟೈಟಲ್ ದಾದ ಪಂಡ ಓ ರಾಜ ನಿಕ್ಕು ಪೋಕಾಲ ಓ ರಾಜ ನಿಕ್ಕು ಬೋಕಾಲ ಈ ನಾಟಕದ ಕಥೆ ಭಯಂಕರ ಅದ್ಭುತವಾದ
ಅವ ಎಂಚಾಂದು ಪಂಡಗ ರಾಜರ ಯುಗ ಅಂತ್ಯಾಪರಂಜನ ಪೊರ್ತು ಮೊಬೈಲ್ ಯುಗ ಆರಂಭ ಆಪರಂಜನ ಪೊರ್ತರು ಆಯ್ನಂಚ ಭಾರಿ ಮಲ್ಲ ಕತೆ ಅವ ಇಂಚಂದ ಪಂಡಗ ಅಪಗದ ರಾಜೆ ದೃಷ್ಟದಿಗನ ಮಹಾರಾಜೆ ಆಯ್ಕೊಂಜಿ ಮಲ್ಲ ಮೊಬೈಲ್ ಶೋರೂಮ್ ಉಪ್ಪುಡು ಆ ಮೊಬೈಲ್ ಶೋರೂಮ್ ಬೇಲೆಗಿದ್ದನ ಆಸ್ಥಾನ ದಾಸಿ ಸೌಪರ್ಣಿಕನೆ ಹೂವ ಒಂಜಿ ವಿಷ ಗಲಿಗಡಿ ಗರ್ಭದಾನ ಮಲ್ತುಪ್ಪಿ ಅಪಗ ಆಯ್ನಂಚನ ಕತೆನೆ ಓ ರಾಜ ನಿಕ್ಕು ಪೋಕಾಲ ನಿಕ್ಕು ತೋಜಾರಿಲ್ಲ ಈ ನಾಟಕದ ಪಾತ್ರ ಅಪಗ ಪರಿಚಯ ರಾಜನ ಪಾತ್ರಡು ದೀಪಕ್ ರೈ ಬಾಣಾಜೆ ಮ್ಯೂಸಿಕ್ ಅಂಚನೆ ಬಿಜ್ಜಲ ದೇವರ ಪಾತ್ರಡು ಜೆಪಿ ತುಮಿನಾಡು ಸೌಪರ್ಣಿಕರ ಪಾತ್ರಡು ರಾಜೇಶ್ ಮುಗುಳಿ ವರ್ಕಾಡಿ ಸಂಗೀತ ದಿನೇಶ್ ನಾಯಕ್ ಮಿತ್ತನಡಕ ನಾಟಕದ ಕತೆ ಸಂಭಾಷಣೆ ಬೊಕ್ಕ ಸಾಹಿತ್ಯ ರಚನೆ ದಕ್ಷ ನಿರ್ದೇಶನ ಯಾನೆ ಪಂಡ ಪ್ರಕಾಶ್ ಕೆ ತುಮಿನಾಡು ಅಂಕನ ಮ್ಯೂಸಿಕ್ ಜಮಾರಿ ಓ ಲಂಬ ಸರಿತ ಪಾಡ್ಮೆ ಡೈರೆಕ್ಟರ್ ಮೆ ಮಾರಿ ಓ ದಕ್ಷ ನಿರ್ದೇಶನ ಪ್ರಕಾಶ್ ಕೆ ತುಮಿನಾಡು ಓಡಿಪದಿ ಕೆರ್ಪೆ ಸಾವು ಏ ರೆಡಿ ಆರ್ಟಿಸ್ಟ್ ರೆಡಿ ಆಯ್ತು ರೆಡಿ ಬಾತ ಬರಿಟ್ ಬರ್ತುಲೆ ನಾನು ಸೈಡ್ ಉಲ್ಲೆ ಬಂದು ಕೊಡ್ಪೆ ತಪ್ಪನ ಮಂಡೆ ಸೈಡ್ ಯಾನ್ ತೋಚ್ ಜನ ರಾಜ ಬರಡಿಯ ರಾಜ ಬರಡನ್ ಬೇ ಬಾತಿ ರಾಜ ಬರಡು ಮಾರೆ ರಾಜ ಓ ಇಪ್ಪೋ ರಾಜ ಮಾತ್ರ ಇಪ್ಪೋ ರಾಜ ಅಂಚಿಪೋ ನಡುಕು ರಂಗೋಡು ರಾಜೆ లంగోడత్తు కచ్చేడు లంగబడందోడా లంగತ್ತೆ ರಂಗ ಇತ್ತೆ ಕರೆಕ್ಟ್ ಇಲ್ಲ ತೂಲ ಏನ ನೆಂಟಿ ಸಾಗುದು ಏನಾರ ಬಣ್ಣ ಅತ್ತಿಯ ಎದುರುತುಲ ఏటి జన్నయ్య జన్నండోలు ಸಾಗು ಒಟ್ಟಿಗೆ ಮತ್ತೆ ಮಾಡ ಒಂದು ಈ ಪಾಯಸ ಎದುರುತುಲ ಅವ್ಳು ಜನ ಜನಗಳು ಬಾಡು ಬಕ್ಕದು ಪನ್ನ ಡೈಲ ಮೆಲ್ಲ ಬಂದೂರು ಪೈನ್ ಪನ್ನು ರಾಜ ಗಾಂಭೀರ ಲಂಚಿಂಚಿ ಪೋಮೆ ಇಲ್ಲದ ಕಕ್ಕುಸು ಪೋಯ್ ಮಾರಿ ರಾಜ ಗಾಂಭೀರ ಪೋಯ ಇಂಜ ಒಂಜಿ ಸ್ಟಿಪ್ ಇಂಚ ರಾಜಲ ಬುಡೋಡ ಜನಪುರ ಖಾಲಿ ಒಮ್ಮೆ ಮಾರಿ ದಮ್ಮು ಬುಡೋಡ ತಮ್ಮೋಡ್ ಸೈಪನ ಬುಡಿಯೇ ತಿಳಿಪಿಯ ಪುಚ್ಚೆ ತಿಳಿತೆ ಮಾರಿ ಬತ್ತನೆ ತಿಳಿಪಿಯ ಅಟ್ಟಾಸ ರಾಮ ಬರ್ಸವತ್ತಿನ ಬಂಗಾಯ ದಾದೆ ಅಟ್ಟೋ ಗಾಸಿದ ಜೇರಿ ವಾಸನೆ ಬಣ್ಣ ಅಟ್ಟಾಸ ತೆಲಿಕೆ ಎಂಜ ಜೋರ್ ತಿಳಿಪುನ ಅವ್ ನಿನ್ನ ಲಾಯಕ್ ಆತ ಈ ತಿಳಿಪೆ ಅವು ಯಾವ ಸೊರಗೆ ಎಂಡೆ ಅವು ತಿಳಿಪು ಸೂಪರ್ ಇತ್ತೆ ಪರಿಚಯ ಪನ್ನು ನಾನಂಗಡ ಬರೀ ಈ ಪರಿಚಯ ಹೆಂಗ ಕೊರಿಯರು ಅವಳು ಲೈ ಚಾಯ ಬರ ಬಣ್ಣೆತ್ತಿಯ ಪರಿಚಯ ನಿನ್ನ ಪರಿಚಯ ಎನ್ನ ಪರಿಚಯ ನಿಕ್ಕಿಜ್ಜ ರಾಜನ ಪರಿಚಯ ಬನ್ನಿ ಯಾನು ದೃಷ್ಟ ದ್ವಿಗುಣ ಮಹಾರಾಜೆ ಯಾನು ದಂಟದ ಪೂರ್ಣ ಮಹಾರಾಜೆ ಎಂಜ ದೃಷ್ಟ ದ್ವಿಗುಣ ಮಹಾರಾಜೆ ಆತ ಬಂಗದ ಇನ್ನ ಸಾವು ಕದಿ ಸುಲಭದ ದಿಯರ ಸನ್ಯ ನಿಕ್ಕು ಯಾನು ಸಂಕಪ್ಪ ಮಹಾರಾಜೆ ಸಂಕಪಿಂಚಿನೆ ಅವು ಸುಲಭ ನಿನ್ನ ಪುತ್ರ ಪಂಡ್ರೆ ಯಾನು ದೀಪಕ್ ಮಹಾರಾಜೆ ಸೈತೆ ಪೋಯಿ ಉಪ್ಪಣಂಜ
ಡೈಲಾಗ್ ನೆನಪಿಸಿ ಒಂಜಿಲ್ಲ ಎಂಕ್ ಆದಿ ರಾಜದ ಕಪ್ಪ ಬರ್ಪುಂಡು ಎನ್ಮ ಆಣೆ ಉಂಡು ಒಂಜಿ ಮಲ್ಲ ಮೊಬೈಲ್ ಶೋರೂಮ್ ಉಂಡು ఇంక ఆదిరాజే రప్ప వరపుడు ఎండ ఎన్మనెండు ఎండ మొబైల్ సోరుండు ಆದಿ ರಾಜದ ಕಪ್ಪ ಬರ್ಪುಂಡು ಎನ್ಮ ಆಣೆ ಉಂಡು ಒಂಜಿ ಮಲ್ಲ ಮೊಬೈಲ್ ಶೋರೂಮ್ ಉಂಡು ఇంక ఆదిరాజే రప్ప వరపుడు ఎండ ఎన్మనెండు ఎండ మొబైల్ సోరుండు ಆದಿ ರಾಜದ ಕಪ್ಪ ಬರ್ಪುಂಡು ಎನ್ಮ ಆಣೆ ಉಂಡು ಮಲ್ಲ ಮೊಬೈಲ್ ಶೋರೂಮ್ ಉಂಡು ఇంకో ఆయ పండిన బుర్ర ఉండు ఏ రౌలు ఏ రౌలు ఓలు ఓలు ಆಜೆ ಪನ್ಪುಡಿ ఏ రౌలు ಅಂಚೆ ಪುಣ್ಯ మూలియానూరియత ಈ ಲೆಪ್ಪುನಿ ಆಸ್ತನು ఏ రౌలు ఏ అవల్ చేపి ಆಯ್ ಪತ್ತೆ ಬರ ಡೊಂಕ ಮಾಡದು ಓ ಎಂತಾವು ನಿನ್ನ ಓ ರಾಜ ಹ್ಯಾಂಡ್ ಲೆಪ್ಪರ ಬನ್ನತಿ ఏ రౌలు ಗರ್ವಡಿಗೆ ನೇ ರೌಲು ఏ రౌలు ಎನ್ನ ಉಡುಗೆ ತೊಡುಗೆ ತಯಾರಾತನ ఎన్న ఉడిగి తోడుకు తరువత్తిరబోతేనా ಅರುವತ್ತೆರತ್ತೆ ಉಡುಗೆ ತೊಡುಗೆ ತಯಾರಾತನ గుడుగు తిరుగు గిడిగి అంచమండ ಡ್ರೆಸ್ ಡ್ರೆಸ್ ఎన్న డ్రెస్ రెడీ ఉండా వారుండు అర్జెంట్ ಎನ್ನ ಸೇನಾ ಪಡೆ ತಯಾರಾತನ ఎన్న సేమే తట్టి తయారాతున్నా ಇಂದ ಸೈಪಾನ ಮೆಮಾರಿ పడాపుండియా ಸೇಮ ದಡ್ಡತೆ ಸೇನಾ ಪಡೆ ఎన్న పడెక్కులు తయారాతనా ಯುದ್ಧೋಗ್ಮಣ ದಂಡು ಸೈನಿಕನ ಸ್ವರ ಪಿದೆಗೆ ಸೈನಿಕನ ಸ್ವರ ರಾಜ ಆಸ್ಥಾನದ ದಾಸಿ ಬೈದಳು ಓಕೆ ಪಟ ಆಸ್ಥಾನ ದಾಸಿ ಬೈದಳು ಸ್ವರ ಸ್ವರ ಆಸ್ಥಾನ ದಾಸ ಬೈದಳು ಹೊರಂತಲ್ಲ ನಾಳೆ ಪಾತಿರ್ತಾರ ಏರಿಯೇ ಆಸನದ ಆಶಾ ವೈದಲಿ ಆಸನದ ಆಸಕ್ತಿ ಆಸ್ಥಾನದ ದಾಸಿ ಬೈದಳು ದಾಸಿ ಬರಡು ದಾಸಿ ಬರಡು ದಾಸಿ ಬರಡು దాసి ఒక్క వాడు సురు కొన్ని సింగల్ దోశ వరడు బడాపుండు మారే అయిపోయింది ದಾಸಿ ಬರಡು ದಾಸಿ ಸೌಪರ್ಣಿಕ ఈ ఆపుండు పోయా ಆಯ್ ಓಡಾಪಣೆ ಮೀಸೆ మారే ಟೈಲರ್ ಟೈಲರ್ ರಾಜ ಆಲೇನು ಉಲಾಯಿ ಕಾಡಪಡು ಬತ್ತದಾತನ ಟೈಲರ್ పన్ను డైలాగ్ ಪಣ್ಣ ನಿನ್ನ ಡೈಲಾಗ್ ಒಂಜಿ ನೆನಪಿದ್ದೆ ರಕ್ಷಣೆ ಮಲ್ಪಲೆ ನೀ ರಕ್ಷಣೆ ಮಲ್ಪಲೆ నువ్వు నైట్ ఇయర్ అమ్మను ಓ ಡೈಲಾಗ್ ರಕ್ಷಣೆ ಮಲ್ಪಲೆ ನೀ ರಕ್ಷಣೆ ಮಲ್ಪಲೆ ರಕ್ಷಣೆ ಮಲ್ಪಲೆ ದನಿ ರಕ್ಷಣೆ ಮಲ್ಪಲೆ ಮೂಜಿ ಸರ್ತಿ ರಕ್ಷಣೆ ಮಲ್ಪಲೆ ದನಿ ಮೂಜಿ ಸರ್ತಿ ಮೂಸತಿ ಪಂಡ ರಕ್ಷಣೆ ಮಲ್ಪಲೆ ನೀ ರಕ್ಷಣೆ ಮಲ್ಪಲೆ ಅಂಚ ಮೂಸತಿ ಪಂಡ್ರೆ ರಕ್ಷಣೆ ಮಲ್ಪಲೆ ದನಿ ರಕ್ಷಣೆ ಮಲ್ಪಲೆ ಒಂಜಿ ರಕ್ಷಣೆ ಮಲ್ಪಲೆ ದನಿ ರಕ್ಷಣೆ ಮಲ್ಪಲೆ ರಡ್ಡು ರಕ್ಷಣೆ ಮಲ್ಪಲೆ ದನಿ ರಕ್ಷಣೆ ಮಲ್ಪಲೆ యా మూజి ರಾಜನ ಮೋನೆಡು ತುಚ್ಚ ಭಾವ ರಾಜನ ಮೋನೆಡು ತುಚ್ಚ ಭಾವ తుచ్చే బా తుచ్చే ತುಚ್ಚನ ಪಂಡ್ಯದ ತುಚ್ಚ ಭಾವ ఒక తుచ్చే బా వండ ಓಯ್ ತುಚ್ಚಿಂದೆ అవి పండినే తుచ్చింది ఒక్కడే తుచ్చారే అని మరలా ಆಯ್ ಪಂಡೆನ್ ತುಚ್ಚಿನ ಮರ ಯಾನ್ ಪಾಪ ಎಂಕ ಒಂದು ನಾಟಕ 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 ತುಚ್ಚ ಭಾವ ಅಂಡ ಕ್ಯಾರ್ಲೆಸ್ ಮೋನಡಿ ಕ್ಯಾರ್ಲೆಸ್ ಈಪ ಒಂದು ಪಕ್ಕ ವಲ್ಲ ಡೈಲಾಗ್ ಡೈಲಾಗ್ ನಿನ್ನ ಡೈಲಾಗ್ ದನಿ ಅನ್ಯಾಯ ಮಲ್ಪಡಿ ಧರ್ಮರು ದಂಟಡಿ ಅಪಗಾಯಿ ತುಚ್ಚಿನ ವನ್ಯ ಐತೆ తుచ్చి దాండత ದನಿ ಅನ್ಯಾಯ ಮಲ್ಪಡಿ ಧರ್ಮನು ದಂಟಡಿ ದನಿ ಅನ್ಯಾಯ ಮಲ್ಪಡೆ ಧರ್ಮಗು ದಂಟಡೆ ధర్మకు దంచారా మరలా ఇంక ఈతి పొరలు నెల ಧರ್ಮನು ಧರ್ಮನು ದಂಟಡಿ ಧರ್ಮನು ದಂಟಡೆ ಎನ್ನ ಬಂಜಿಡಿ ಈರ್ನ ಪುರು ಬಾಲೆ ಪುಲ್ತುಂಡು ಈರ್ನ ಬಂಜಿಡು ಎನ್ನ ಪುರಿ ಬುಲ್ತಂದುಂಡು ఎన్న బంజి చేప కడుపుని ಒಯ್ತು ಶಾರಿಟಿ ಕಡಪುಂಡೆ ಮಾರಿ ಎನ್ನ ಬಂಜಿಡಿ ಈರ್ನ ಪುರು ಬಾಲೆ ಬುಲ್ತುಂಡು ಎನ್ನ ಬಂಜಿಡು ಅವು ನನ್ನ ಪುರಿ ಬುಲ್ತಂದುಂಡು ಪುರು ಬಾಲೆ ಬೇ ಪುಲಿಪಡು ಪುರು ಬಾಲೆ ಬುಲ್ತುಂಡು ಇತ್ತೆ ಬುಲಿತನ ನಿಕ್ಕ ಕೇಂಡ ಇಜ್ಜತ ಯಾವ ಈರೆಂಡು ಪಂಡದು ಎನ್ನ ಗರ್ಭ ಪಾತ್ರ ತಿಂಜಿನ್ ಇರಡ್ದಾದ್ರ ಎನ್ನ ಕರ್ಬದ ಪಾತ್ರ ದಿಂಜಿಂಡು ರಾಜಾ ಗರ್ಭದ ಪಾತ್ರೆ ಅಲ್ಲಿ ಗೋಲಿ ಬಜಾಗ ಆಯ್ತು ಆಯ್ತಲ್ಲ ಗರ್ಭ ಪಾತ್ರೆ ಗರ್ಭ ಅವು ಯಾ ಪನ್ನ ಪಾತ್ರ ದಿಂಜಿದಂಡು ಈರ್ ಮಲ್ತಿನ ಪಾಪನು ಈರೇ ತಿನ್ನೋಡು ಐಟ ಈರ್ ಮಂತಿನ ಆಪನು ಈರೇ ತಿನ್ನೋಡು ಆಪಗೆ ಯಾಪ ಪಾಪತ್ಯ ಪಾಪ ಪಾಪ ಇವರ ಪಾಪನ ರಾಜ ರಾಜ ಗರ್ವ ಗರ್ವ ಕಟ್ಟು ಕಟ್ಟೆಯಲ್ಲಿ ಕಟ್ಟಿದ್ರಿ ನಾಚಿ ಕಟ್ಟಿದ ಬದುಕು ನಿಕುಲು ಕಟ್ಟು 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 ಅಬ್ಬ ಇಟ್ಟು ಏತು ಕಟ್ಟ ಉಂಡ್ಯಾ ಕಟ್ಟ ಒಂಚೂರು ಎಲ್ಲಿ ಅನ್ಬಗೆ ಕಟ್ಟ ಒಂಚೂರು ಎಲ್ಲಿ ಅನ್ ಕಟ್ಟು ಕಟ್ಟೆಯಲ್ಲಿ ಕಟ್ಟಿದ ನಾಚಿ ಕಟ್ಟಿದ ಬದುಕು ನಿಕುಲು ಅವು ಆಯ್ ಬಂಡ್ಲೆಕ್ಕ ಬದುಕು ನಿಗುಲು ಏರವಳು ಓಲು ರಾಜೆ ಪನ್ಪುಡಿ ಏರವಳು ಏರವಳು ಮಲ್ ಪಿದೈ ಪಾಡ್ಲೆ ಮಲನ್ ಬಚ್ಚ ಇಪ್ಪಡಿಯ
ಕಡಪಡಿಯ ಆಮೇಲೆ ನೆನಪಿದ ಮಾಡ್ಲೆಯ ಬುಲ್ತದು ಪೋ ಓ ಈ ಬಲೇಸ ಈ ಬುಲ್ತದು ಪಾಯ ಈ ಬುಲ್ತದು ಪಾಯ ಸೌಪರ್ಣಿಕ తెలుపు ರಾಜನ ಮೋನೆಡಿ ಗೆಂದಿನ ಭಾವ ಓಂಡು ದಾದಾ ಗೆಂದಳಿದ ಬಾವೆ ಉಂಡಾ ಬೊಂಡದ ಭಾವ ಬಣ್ಣದಿ ಗೆಂದಿನ ವಿನ್ನಯನ ಖುಷಿ ಅಂಚ ಇನ್ನ ಪ್ರೋ ಕಬಡ್ಡಿ ಆಪಣ ನಿನ್ನ ಅಮ್ಮೆ ಬರಡು ಅಮ್ಮೆ ಬರಡಿಯ ಆರು ಬರಪು ಜೇರಿ ನನ್ನ ಗಡುಪುಣ್ಣೆ ಬಂಗೋಡಾರು ನಿನ್ನ ಅಮ್ಮೆ ಎಂಚಿನೈಕು ನಿನ್ನ ಅಮ್ಮೆ ಎತ್ತು ಮಾಲ ಸೌಪ್ ಓ ಬಿದ್ದಲದ ಈ ಎತ್ತ ಬಿದ್ದಲದ ಇಲ್ಲ ಬೊಡನ ಬರ್ಪುಜೆ ಬಿಮ್ಮೋಗು ಬತ್ತಾಯಿನ ಜಾಸ್ತಿ ಆದನ ಬಾಯಿ ಮುಚ್ಚುಜೆ ಬಿದ್ದಲ ಡೈಲಾಗ್ ಫಸ್ಟ್ ಡೈಲಾಗ್ ಗೊತ್ತಿದ್ದ ಗೊತ್ತಿರೋದ ಪನ್ ಗಟ್ಟಿ ಮಾತಿರ್ಮೆ ಎಂಚ ಫಸ್ಟ್ ಡೈಲಾಗ್ ಪ್ರಣಮಂ ಮಹಾರಾಜ ಪ್ರಣಮಂ ಬಣಂ ಇಂಚಿ ಸಾವತ್ ಪಣಂಬುಡು ಮಳತ್ತಮೆ ಪ್ರಣಮ ಮಹಾರಾಜ ಪ್ರಣಮಂ ಅಂಚ ಬಂಡ ನಮಸ್ಕಾರ ಪನ್ಪುಜ ಐನೆ ಪನ್ಪುನ್ ನಮಸ್ಕಾರ ನಮಸ್ಕಾರ ಮಗ ನಿನ್ನ ಇಲ್ಲದವಳೆ ಬರ್ಸೋ ಅದನ್ನ ಜೋರು ನಮಸ್ತೆ ಇಂಜಿನ ಆಟಿ ಸಮ್ಮಾನ ಬೈದಿನ ಮಾರಿ ಈ ಗರ್ವಡ್ ಬೈದಿನಿ ನಿನ್ನ ಮಗನಿಗೆ ಬಂಜಿ ಮುಂದೆ ಆತನು ಗರ್ಭಪಾತ್ರ ಆತ ಅಂಚೆ ಗರ್ವಡ್ ಬೈದಿನಿ ಪ್ರಣಮ ಮಹಾರಾಜ ಪ್ರಣಮಂ ಗರ್ವಡ್ ಹೇ ದೃಷ್ಟ ದ್ವಿಗುಣ ಮಹಾರಾಜ ಹೇ ದೃಷ್ಟ ದ್ವಿಗುಣ ಮಹಾರಾಜ ಏ ದಂಕನಕನ ಮಹಾರಾಜ ನಾ ಬಂಡಿ ಜಾಗ ಬಂಗಾಪನ ಪುದಾರಂದು ಪಂಡಗೇನೆ ದೃಷ್ಟ ದ್ವಿಗುಣ ಮಹಾರಾಜ ಏ ಬಂಗಾಪನ ಅದೇ ಯಾನ ಎನ್ನ ಪುದಾರೆ ಅಣ್ಣ ಏ ದೀಪಕ್ ಮಹಾರಾಜ ಡೈಲಾಗ್ ನೆಕ್ಸ್ಟ್ ಗೊತ್ತಿಜ ಗೊತ್ತು ಪನ್ನಿ ಏನ್ ಚೌ ಆದಿ ತಿಂಗಳು ನೀರಿನ ಮೊಬೈಲ್ ಶಾಪ್ ಬೇಲೆಗಿತ್ತು ನನ್ನ ಮಗಳನ್ನ ಗರ್ಭದ ನೀರನ್ನು ಬಿಡೆ ಇರ್ನ ಮೊಬೈಲ್ ಸೌರಮುಡು ಇತ್ತಿನ ಎನ್ನ ಮಗಳೇನು 13 ತಿಂಗಳದ ಗರ್ಭವತಿ ಮತ್ತೆ ನೀರೇನ್ ಬುಡೆ 13 ತಿಂಗಳ ಬಂಜಿಯತ್ತು ಮಲ್ಲೇವ್ಯ ಅಲ್ಲೇ ರಡ್ ಬ್ಯಾಕೆ ಕರಿಪಡವು ಎಂಚಿನಾಲೇನು ಪೆದ್ದರೆ ಲಾರಿಡು ಕೊಣಪಿಂದ ಓ ಮಾರಿ 13 ತಿಂಗಳತ್ತು ಮೂಜಿ ತಿಂಗಳು ಮೂಜಿ ತಿಂಗಳು ನೀರನ್ನು ಬಿಡೆ ಲಾಗಿದು ಬೂರ್ವೆ ಇಂಚಿನ ಒಲಿಂಪಿಕ್ಸ್ ಬೋದು ಓ ಈ ಲಾಗಿದಿ ಬೂರ್ ನಾಯನ ಮೇಲೆ ಗರ್ವೋಟ್ ಲಾಗಿದಿ ಬೂರ್ನ ಮೇ ಏನ ರಾಜನ ಮೇಲೆ ಲಾಗಿದು ಬೂರು ಎಂಚಿನೆ ಒಂಜಿ ರಾಜಗ ಮರ್ಯಾದೆ ಇಜ್ಜೆ ಡೈಲಾಗ್ ಪಣ್ಣು ತಿರ್ತಿದಿರ ಪಿಚಿನ ಕೊಡು ಮೆತ್ತು ದಿನ ಗೂಡುಡು ಮಾಡಿದ ಸಾಂಖ್ಯ ರಾಜ ಬೊಗ್ಗಿಗೆ ನೀತಿನ ಗೂಡತ್ತ ಮೇ ಬೂ ಬೂ ಗೂಡು ಬೂಡು ಬೂ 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 ಮುಸುಂಡುದಿಲ್ಲಗೆ ಪಣಿಯ ಗೂಡುಡು ಅಚ್ಚದ ನಾಯಿಲಕ ಪಣ್ಣು ಮಾರಿ ಗೂಡುಡು ಬೂಡುಡು ಸಾಂಖ್ಯ ನಾನು ಯಾನು ಬುಡೆ ಯಾನು ಬುಡೆ ಕಾಲರ್ ಬತ್ತು ನಿನ್ನನ್ನು ಯಾನು ಬುಡೆ ನಿನ್ನ ಕಾಲರ್ ನೀಯೇ ಪರಿಪೋಣಮೆ ಆನ ಕಾಲರ್ ಬತ್ತಿಯ ಇಂದೆಟ್ ಕಾಲರ್ ಉಂಡು ನಿನ್ನನೇ ಬುಡೆ ಮೆಲ್ಲ ಮಾರಿ ಆಯ್ತಾ ಬಾಡಿಗೆ ಹೊರ್ತೀನಿ ಡೈಲಾಗ್ ಏ ಬಿಜ್ಜಲ ದೇವ ಏ ಬಚ್ಚಲ ದೇವ ಯಾನಿಜ್ಜಿ ಕದೆ ಎನ್ನ ಅಡ್ಡ ಬುದರ್ ಲೆಪ್ಪರಲ್ಲಿ ಅಂತೇನು ಹೂವಡ್ಡ ಉದರ್ ಬಚ್ಚೆಲೆ ಬಚ್ಚಲತ್ತು ಬಿಜ್ಜಲ ದೇವ ಇಜ್ಜಲ ದೇವ ಡೈಲಾಗ್ ಇಜ್ಜಾಂದಿ ಗರ್ಭನು ಉಂಡುದು ಪಂಡದು ಇಜ್ಜಂತಿ ಗರ್ಭನು ಉಂಡುದು ಪಂಡದು ಒರಿಯಾಗೆ ಪಂಡ್ರೆ ಇಜ್ಜಾಂದಿ ಗರ್ಭನು ಉಂಡುದು ಪಂಡದು ಇಜ್ಜಂದಿ ಗರ್ಭನು ಉಂಡುದು ಪಂಡದು ಇಜ್ಜಾಂದಿ ಗರ್ಭನು ಉಂಡುದು ಪಂಡದು ಈ ಬನ್ನಿ ನಾನು ಬಂಡೆತ ಈ ಬನ್ಯ ಎಂಕ್ಯೋ ஒரு நிக்கு பண்ற நிக்க பண்ற நின்ன மி தப்பாது நிக்கு பண்ற மாதிரி ಇಜ್ಜಂದಿ ಗರ್ಭನು ಉಂಡುದು ಪಂಡದು ಅವೇ ಬಾ ಕೋಸಿ ಒಂಜಿ ಗರ್ವೋಡು ನಿಕ್ಕ ಅಪಾದವೈದ ನಿನ್ನ ಮಿತ್ ಗರ್ವೋಡು ಒಂಜಿ ಜೋಶು ಬೋಡೆ ಜೋಶು ಇಜ್ಜಾಂದಿ ಗರ್ಭನು ಉಂಡುದು ಪಂಡದು ಅಂಚ ಇಜ್ಜಂದಿ ಗರ್ಭನು ಉಂಡುದು ಪಂಡದು ಜಿಂದಾಬಾದ್ ಇಜ್ಜಂದಿ ಗರ್ಭನು ಉಂಡುದು ಪಂಡದು ಜಿಂದಾಬಾದ್ ಇಜ್ಜಂದಿ ಗರ್ಭನು ಉಂಡುದು ಪಂಡದು ಜಿಂದಾಬಾದ್ ಬಲ ಇಲಬಲ ಇಲಬಲ ಜಿಂದಾಬಾದ್ ಇಂಚನಿಗ ಪಾಟಿಲೆ ಮೆರವಣಿಗೆ ಹೋಗ್ಪುಣೆ ಮಾರಿಲೆ ಈ ಪಾಯ್ ಜಿಂದ ಮಾಡ್ರೆ ಆತು ಜೋರು ಬರ್ತಿ ಇಜ್ಜಾಂದಿ ಗರ್ಭನು ಉಂಡುದು ಪಂಡದು ಇಜ್ಜಂದಿ ಗರ್ಭನು ಉಂಡುದು ಪಂಡದು ಎಂಕ್ ಮೋಸ ಮಲ್ಪೋನ నీకు మోసం వెళ్తేనా
ಈ ಪಂಡ್ರೆ ಎಂಕ್ ಮೋಸ ಮಲ್ಪೋಣ ಎಂಕ್ ಮೋಸ ಮಲ್ಪನ ನೀನಲ್ಲ ಯಾನ್ ಬುಡೆ ನೀ ದಾದಾಲ್ಪ ಮತ್ತೆ ನಿಕ್ಕ ಡೈಲಾಗ್ ಆಡ ತಂದೆ ಬಿಡ್ವೆ ಕಿಂಡ ತಾಡ ಪನಿಯ ನೀನಲ್ಲ ಯಾನ್ ಬುಡೆ ನೀನಲ್ಲ ಅನ್ಬಿಡೆ ಬೀಸತಿ ಪಾಡು ಬೀಸತಿ ಪಾಡು ಹಾಡು ಬೀಸತಿ ಒಂದು ಬೀಸತಿ ಒಂದು ಬೀಸತಿ ಕಣೆ ಬೀಸತಿ ಉಂಡಿಯಾ ಬೀಸತಿ ಸಂಕಟ ನಿನ್ನಡ ಕೊಡ್ತೀನಿ ಕಡೆ ഞാൻ ഗോളി വെച്ചതിനാ നിന്റെ കുറച്ച ಗೋಲಿ ಬಾಜಿ ನಾನು ಕತ್ತಿಟ್ಟು ಕೂತು ತಿಂತೀಯ ನಿನ್ನಡ ಕೊಡ್ತೀನಿ ಅಲ್ಲಿ ಅವಳುಂಡು ಎಪ್ಪಡಂತೇನೆ ತೊಟ್ಟೆದೆಲ್ಲ ತೆಂಗಡಿದ್ರಿ ಕಾರ್ ಬದಲ್ ಬಲ್ಲೆ ಅದು ಈ ನೆಕ್ಸ್ಟ್ ಪ್ರಾಕ್ಟೀಸ್ ಮಾಡಿ ಅವಲ್ಸಲ ಎದುರ್ಸಲ ಪಾಡು ಬೀಸತಿ ಪಾಡು ತಿರ್ತು ಪಾಡ್ರೆ ಬಣ್ಣತ್ಯ ಹಾಗೆ ಪಾಡು ಬಂಜಿಗೆ ಪಾಡು ಮಾರಿ ಬಂಜಿಗೆ ಬನ್ನಿ ನೆಟ್ಟು ಸುಮಾರು ಜನತ ಕಾರ್ಲು ಹೋಯ್ತದ ನಿಪ್ಪಡು ಬೊಂಡೋಟೆ ಅಂತ ಕೊರ್ರೆ ಬಂಜಿಗೆ ಪಾಡ್ಯ ಬಂಜಿಡು ಉಂಡು ಜೇಬು ಉಂಡು ಬಂಜಿಡು ಜೇಬು ಟಿ-ಶರ್ಟ್ ಜೀರ ಬಣ್ಣದ ಬಂಜಿಗೆ ಪೊಕ್ಕ ಪುಸ್ಕ ನೀನೂರು ಆಚಾರ್ಲ ಎಡೆ ಕೊರ್ರೆ ಆಯ್ತಾ എങ്ങനെ കച്ചമാർഗ പൂർണ്ണമേ ഒക്കവ്യ പഞ്ചിക്ക് ನೋಡಿ അയ്യോ സൈത്തത് പൂർവേ ಅಯ್ಯೋ ಸಾಯ್ತಿದ್ದು ಬೂರಿ ആയനെ പൊക്കതായനെ സൈത്യ മാറി ഓ ഈ ലക്ഷ്യ രാജ ഈ സയ്യരെ ಚಂಡಿ ಆತ അയ്യോ ഏ റൗലു ಓಲು ഡയലോഗ് ഏ റൗലു ಏರವಳು ಈ ಪುಣನು ಮುಳ್ತು ಕೊನೆಲೆಯ ಏರವಳು ಈ ಪುನಃ ಉಂಡಿಯಾ ಅವಳು ಪಿಜಿಂದು ಲಗಿ ಅಯ್ಯೋ ಅಯ್ಯೋ ಡೈಲಾಗ್ ಬಂದು ಏ ರೌಲು ಈ ಪುಣನು ಕೊನೆಲೆಯ ಏರವಳು ಈ ಪುನಃ ಏರ್ಕೊಂಡು ಈ ಕೊಣ್ಣು ಮಗಲ್ ಬರ ಸೌಪರ್ಣಿಕ ಪುಳಿತೊಂದು ಬಲ ಈ ನೆಲ್ಪುಲ್ಪ ಬಲ್ತೊಂದು ಬಲ್ಲ ಮೊನ್ನೆ ಪುಳಿತೊಂದು ಗಡಿ ಬುಳಿಪ್ಪಿರ್ನೇನಾ ನ್ಯಾಯ ಕೀಡಿರಿ ಬತ್ತಿರಿ ಎನ್ನ ಪಪ್ಪಲಿ ಯಾವ ನಾಯಿಕೇಂದ್ರೆ ಬತ್ತಿನ ಎನ್ನ ಪೊಪ್ಪನು ನಾಯಿ ಕಿನ್ನಿದೀತಿನ ಸುಡಿದಿಗಂಡಿ ನಾಯತ್ತೆ ನ್ಯಾಯಕೇಂದ್ರೆ ಬತ್ತಿನ ಎನ್ನ ಪೊಪ್ಪನು ಮೂಳೂರ ಕೆರ್ದು ಅವಳು ಪಿಜಿನುಂಡೊಂದು ಅವಳು ಸೈತಿನ ಅದ ಎನ್ನ ಪೊಪ್ಪನ ಕೇರ್ನ ನೀ ನನ್ನ ಬುಡೆ ನೀನಲ್ಲ ಬಿಡೆ ಪತ್ತೆರಿಚ್ಚಿ ಗರ್ವ ಎನಿ ಗರ್ವ ಪತ್ತೆರಿಚ್ಚಿ ಗರ್ವ ಬರ್ಪಜಿ ಪೊರ್ಲುಲ್ಲೆ ಆಣು ಅಣಿಪೊಚ್ಚಿ ಹಾಗೆ ನಂಜಿಯ ನೀನಲ್ಲ ಯಾನು ಬುಡೆ ಇಚ್ಚಾಂದಿ ಗರ್ಭನ ಉಂಡುದು ಪಂಡುದು ಏನನ್ನು ಮಂಗೆ ಮಲ್ಪೋನ ಜನ ಗರ್ಭನ ಉಂಡುದು ಬಂಡದಿ ಜಿಂದಾಬಾದ್ ಅಲ್ಲ ಆಯ್ ಬದುಕಿನಿ ನಿಜ ಗೆರ್ನದ ನಾವು ಬನು ಇಚ್ಚಾಂದಿ ಗರ್ಭನ ಉಂಡುದು ಪಂಡುದು ಏನನ್ನು ಮಂಗೆ ಮಲ್ಪೋನ ಜನ ಗರ್ಭನ ಉಂಡುದು ಬಂಡದಿ ಏನನ್ನು ಮಂಗೆ ಮಲ್ಪೋನ ನೀನನ್ನು ಮಂಗೆ ಅಲ್ತೇನ ನಿಕ್ಕು ಏನನ್ನು ಮಂಗೆ ಮಲ್ಪೋನ ಇಂದಲ್ಡಕೋರು ಪಿಲಿ ಬೈಲಿ ಯಮುನಕ್ಕ ನೀನನ್ನು ಮಂಗೆ ಅಲ್ಪನ ನೀನಲ್ಲ ಯಾನ್ ಬುಡೆ ನೀನಲ್ಲ ಯಾನ್ ಬುಡೆ ಬಿಡೇನ ನೀನಲ್ಲ ಏನ್ ಬಿಡೆ ಹಾಡಪಣ ನೀನಲ್ಲ ಏನ್ ಬಿಡೆ ಸತ್ಯ ಬನು ನಿನ್ನ ಗರ್ಭವು ಕಾರಣ ಏರು ಸತ್ಯ ಬನು ನಿನ್ನ ಗರ್ಭ ಕಾರಣ ಏನು ಸತ್ಯ ಬನ್ ಆಯ್ ಅಲ್ಲ ಈಗೇತ ಯಾನೆಂಚೆ ಹಾ ಯಾನೆಂಚೆ ಪೂರ ಕಟೋನೊಂದು ಬರೆದು ಕೊಡ್ತೀನಿ ಏತಾ ಡೈಲಾಗ್ ಪನ್ಯ ಸತ್ಯ ಬನು ನಿನ್ನ ಗರ್ಭವು ಕಾರಣ ಏರು ಸತ್ಯ ಬನು ಸತ್ಯ ಬನ್ ಏರು ಕಾರಣ ಸತ್ಯ ಬನ್ ಮತ್ತೆ ಶೇಕ್ ಸತ್ಯ ಬನ್ பத்து மே பத்து சத்திய பண்ணு ஏறு பண்ணு ಸತ್ಯ ಬನ್ ಏರಿಂದ ಸತ್ಯ ಹಲೋ ಮೂಳುಂಡು ಸತ್ಯ ಬನ್ನಿ
ನಮ್ಮನ್ನು ಮಂಗೆ ಮಲ್ಬಿನಿಯ ಸತ್ಯವನ್ನೇಟಿ ನಿಜವಾಯಿನ ಗರ್ಭ ಪಾತ್ರೆ ಓ బలతలి పాలే పంచినిలికి తెలిపులే బలతలి పాలే పంచార తెలిపులే బలతలి పాలే ಬಲೆ ತಿಳಿಪಾಲದ ಮುಖೇನ ಇಡೀ ತುಳುವೆರು ಓಲು ಮಾತು ಒಳ್ಳೆಯರಾಗ್ಲಿಕ್ಕೆ ಮಾತಾ ಸೂಪರ್ ಸ್ಟಾರ್ ನಗ್ಲ ನಂಚಿನ ಕಲಾವಿದರು ಅಗಳೊಂಚೂರು ಪಾತ್ರ ಹಿಡ್ದು ಯಾಕಂಡ ಆಗ್ಲೇ ಗೊತ್ತಿಜನ ವಿಚಾರ ನಿಕ್ಲೆ ಗೊತ್ತಿಜನ ವಿಚಾರಣೆ ಅಂತ ತೆರಪಾವೆ ಸೊ ಖಂಡಿತವಾದ ದೀಪಕ್ ಅಂಡಿಂಚಲ್ಲ ಇಂಗ್ಲಿಷ್ ಮಾತ್ರ ಕಲ್ತಿರುತ್ತೆ ಸೂಪರ್ ಅಂಡ್ ಒಂದು ಸೀರಿಯಸ್ ಪ್ರಶ್ನೆ ಯಾಕಂಡ ಎತೋ ವೇದಿಕೆ ಇಂಚಿನ ಪ್ರದರ್ಶನ ಕುರಿದು ಓಲು ಬೋರ್ಡ್ ತಿಳಿಪಾವನಂಚಿನ ಒಂಜಿ ಕಲಾವಿದನಿಗೆ ಸೊ ಪಲ್ಲೆ ಇತ್ತೆ ಬಲೆ ತಿಳಿಪಾಲ ಶುರು ಆಪನೆಗೆ ದುಂಬು ಏನಾಯ್ತು ಬೊಕ್ಕ ದಾದ ಡಿಫರೆನ್ಸ್ ಆತಂದು ಈತ ಬನ್ನಾಗ ತೂಯರ್ ನಿಗ್ಲಿ ವಾನಮ್ನದ ಚಪ್ಪಾಳೆ ವಾನಮ್ನದ ವಿಸಿಲ್ ಬೂರ್ ನಿಗ್ಲಿ ಬಟ್ ದುಂಬು ಎಂಚೆತ್ತಂದು ಆಯ್ತು ಬೊಕ್ಕ ಬಲೆ ತಿಳಿಪಾಯ ಬೊಕ್ಕ ಎಂಚ ಬದಲಾನಂದ್ ಪನ್ಪರ್ ದಾದ ಒಂಜಿ ಇನ್ಸಿಡೆಂಟ್ ಇತ್ತಿನ ಪನ್ನಲಿ ದಾದ ನಿತಿನ್ ನಾಡ ಖಂಡಿತವಾದ್ಲು ಜಿತ್ತ ಮತ್ತ ಬಲೆ ತಿಳಿಪಾಲ ಇತ್ತಿನಾಗ್ಲು ಬಂದಾಗ ಇತ್ತ ಗುರುತು ಬತ್ವೆ ರಾತೆ ತುಂಬಂದಂಡ ಒಂಜಿ ಊರ್ಡು ಒಂಜಿ ಡ್ರಾಮಾ ಮಲ್ತನಂದಂಡ ಆ ಸ್ಟೇಜ್ ಆಪಗ ಏರ್ ತೂಪೇರು ಅಕ್ಲು ಮಾತ್ರ ಒಂಚೂರು ವಿಶ್ಮಲ್ ತಂದಿತ್ತೇರು ಇತ್ತ ಮಾತಲ್ಲ ಟಿವಿಡು ಬತ್ತಿ ನಡೆದವ್ರ ಮಾತೆಲ್ಲ ಗುರ್ತು ಬತ್ಲೆಕ್ ಆತನು ಥ್ಯಾಂಕ್ ಯು ನಮ್ಮ ಟಿವಿ ಆತೆ ಯಾಂದಾಲ ಬೇತದಾಲ ಫನ್ ಪರಂ ಎನಿವೇಸ್ ಸೊ ಜೇಬ್ ಈರ್ ಬನ್ನಿ ಈರೆಗೆ ದಾದ ಡಿಫರೆನ್ಸ್ ಆತಂದ ಅದನ್ನ ಸಿನಿಮಾ ಮತ್ತು ಆಫರ್ ತೆಗೆದನಿಗೆ ಸೊ ಈರ್ ಬನ್ನಿ ಈರೆಗೆ ದಾದ ಡಿಫರೆನ್ಸ್ ಆತನ ಬಲೆ ತಿಳಿಪಾಲ ಇರ್ತಾರೆ ಮಸ್ತ್ ಅವಕಾಶ ದಿಕ್ಕುಂದು ದಯಪಂಡ ಎಂಗ್ಲು ಡ್ರಾಮಾ ಮನ್ಪನಗ ಅಲ್ಪ ಏರ್ತು ಏರಾಕ್ಲೆ ಮಾತ್ರ ಗೊತ್ತಾಯ್ತು ಎಂಗ್ಲು ಅಲ್ಪ ಮಿಜಾಡ್ ದಾದ ಮಂತ್ ಬತ್ತ ಅವು ಟಿವಿ ಬಂದಾಗ ಮಸ್ತ್ ಜನಕ್ಕೆ ಎಂಗ್ಲ ಪರಿಚಯ ಅಂಡು ಅಂಚೆ ಎಡ್ಡೆ ಅವಕಾಶ ದಿಕ್ಕನ ಎಂಗ್ಲೆ ಅಂಜನೆ ಕೊಡೊಂದು ವಿಷಯ ಗೊತ್ತಾಗ್ತದೆ ಅದ ಬಣ್ಣ ದುಂಬು ಈರೇ ವಾಟ್ಸಪ್ ಮೆಸೇಜ್ ಮಾಡ್ತಾ ಇರ್ತಾರೆ ಈರೇಗ್ಲೆ ಮೆಸೇಜ್ ಆಡ್ಬೋದು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ ಅಲಾಟ್ ಮಾತಾಡಕ್ಲ ಬಟ್ ಕುಡೊಂಜಿ ಇಲ್ಲಿ ಬೇಲೆ ಉಂಟು ದಾದ ಬಣ್ಣ ಈತೊಂಜಿ ಪೊರ್ಲ ಗಂಡದ ವೇದಿಕೆ ನಿರ್ಮಾಣ ಆವಡ್ದಾಣ ನಂಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರಂಚಿನ ಸನ್ ಪ್ಯೂರ್ ಇನ್ನತ ಮುಖ್ಯಸ್ಥರ ನಂಚಿನ ವಿಶ್ವಮೇರ್ ದಯಮಲ್ತಿದ ವೇದಿಕೆಗೆ ಬರುಡು ಸರಣ ಆತ್ಮೀಯವಾದ ವೇದಿಕೆಗೆ ಎದುಕೊಂದಿಲ್ಲ ಮೈಸೂರು ದಿಡಮುಟ್ಟ ಬೈದರೆ ಆರ್ ಬತ್ತದ ಮೊಗ್ಲಿಗೆ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಅತ್ಯದ್ಭುತವಾದ ಒಂಜಿ ಚಾತುರ್ಪುನ್ ತೋಜ ನಂಚಿನ ಒಂಜಿ ತಂಡಗೆ ಸೊಲ್ಮೆ ಸಂದೇಹಿಕ ಮಲ್ಪನಂಚಿನ ಪೊರ್ತು ಗಣೇಶ್ ನಮ್ಮ ಜೊತೆ ಇದ್ದಾರೆ ಗಣೇಶ್ ಅವರನ್ನ ಹಾರ್ದಿಕವಾಗಿ ವೇದಿಕೆಗೆ ಬರಮಾಡಿಕೊಳ್ಬೇಕು ಅಂತ ಕೇಳಿಕೊಳ್ತಾ ಅದನ್ನ ವಿಶ್ವ ಅದೇ ರೀತಿ ಗಣೇಶ್ ಅವರು ನಮ್ಮ ಜೊತೆ ಇದ್ದಾರೆ ಅವರಿಬ್ಬರು ಸೇರ್ಕೊಂಡು ಇವರಿಗೆ ನೆನಪಿನ ಕಾಣಿಕೆಯನ್ನು ಕೊಡಬೇಕು ಅಂತ ಕೇಳಿಕೊಳ್ತಾ ಅದನ್ನ ಜೋರಾಗಿರುವಂತ ಚಪ್ಪಾಳೆಯೊಂದಿಗೆ ಸನ್ಫ್ಲವರ್ ಆಯಿಲ್ ಸುಧೀಂದ್ರ ಎಂಟರ್ಪ್ರೈಸಸ್ ಇದರ ಡಿಸ್ಟ್ರಿಬ್ಯೂಟರ್ ಆಗಿರುವಂತಹ ಮುಖ್ಯಸ್ಥರು ಕೂಡ ನಮ್ಮ ಜೊತೆ ಇದ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಗಣೇಶ್ ಅವ್ರಿಗೂ ಕೂಡ ಸೊ ಇವರಿಗೆ ನೆನಪಿನ ಕಾಣಿಕೆಯನ್ನ ಕೊಡೋ ಮೂಲಕ ಇಂತಹ ಒಂದು ವೇದಿಕೆಯ ರಂಗನ ಇನ್ನಷ್ಟು ಜಾಸ್ತಿ ಮಾಡಿದಂತಹ ಮಸ್ಕಿರಿ ಕುಡ್ಲ ಅನ್ನುವಂತಹ ತಂಡಕ್ಕೆ ತುಂಬ ಹೃದಯದ ಧನ್ಯವಾದವನ್ನ ತಿಳಿಸುವಂತಹ ಸಮಯ ಸೊ ದಯವಿಟ್ಟು ಇಬ್ಬರು ಗಣ್ಯರು ಇವರಿಗೆ ನೆನಪಿನ ಕಾಣಿಕೆಯನ್ನ ಕೊಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದಾರೆ ಅದೇ ರೀತಿ ಇನ್ನೊಂದು ಬಹುಮಾನ ಇದೆ ನಿಮಗೋಸ್ಕರ ದಯವಿಟ್ಟು ಸನ್ ಪ್ಯೂರ್ ನ ಮುಖ್ಯಸ್ಥರು ಬಂದ ಮೇಲೆ ನಿಮಗೆ ಸನ್ ಪ್ಯೂರ್ ಆಯಿಲ್ ಖಂಡಿತವಾಗ್ಲೂ ಕೊಡ್ಲೇಬೇಕು ಸೊ ಅದನ್ನ ದಯವಿಟ್ಟು ವೇದಿಕೆಗೆ ತರಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೀನಿ ನಮ್ಮನ್ನ ನಗೆಯ ಗಡ್ಲಲ್ಲಿ ತೇಲಾಡಿಸಿದಂತ ತಂಡಕ್ಕೆ ಸನ್ ಪ್ಯೂರ್ ದ ವಂಡರ್ಫುಲ್ ಆಯಿಲ್ ಅಂತ ಹೇಳಬೇಕು ಅಂದ್ರೆ ಪ್ರತಿ ಮನೆಯವರು ಉಪಯೋಗಿಸುವಂತಹ ಆಯಿಲ್ ದಟ್ ಇಸ್ ಸನ್ ಪ್ಯೂರ್ ಆಯಿಲ್ ಸೊ ಸನ್ ಪ್ಯೂರ್ ಸನ್ಫ್ಲವರ್ ಆಯಿಲ್ ಇದನ್ನ ಬಹುಮಾನದ ರೂಪದಲ್ಲಿ ಕೊಡ್ತಾ ಇದ್ದಾರೆ ಖಂಡಿತವಾಗ್ಲೂ ತುಂಬ ಹೃದಯದ ಧನ್ಯವಾದವನ್ನು ತಿಳಿಸ್ತಾ ಇದ್ದೀನಿ ಒಂದು ಅದ್ಭುತವಾಗಿರುವಂತಹ ತಂಡಕ್ಕೆ ಜೋರಾಗಿರುವಂತಹ ಚಪ್ಪಾಳೆ ಪ್ಲೀಸ್ ಎವ್ರಿವನ್ Yes, thank you so much. Thank you so much. Thank you so much. Thank you so much. Thanks.